ಮಾತಾ ವೀಕ್ಷಕರಿಗಳ ನಮಸ್ಕಾರ. ಅಂಚನೆ ದುನಿಪು ಯೂಟ್ಯೂಬ್ ಚಾನೆಲ್ಗೆ ಸ್ವಾಗತ. ವೀಕ್ಷಕ ಬಂದುಲೆ ತುಳು ಕಲ್ಪುಲೆ ಪನ್ನಗ ಏರು ಕಲ್ಪಾವೇರು ಪಂದು ಕೇನ್ವೇರು ಇತ್ತೆ ತುಳು ಕಲ್ಪರೆ ಚಾನ್ಸ್ ತಿಕ್ಕನಗ ಏರ್ ಕಲ್ಪೇರಿಯೇ ಪುರ್ಸೋತ್ ಇಜ್ಜಿ ಪನ್ಪೇರು. ವೀಕ್ಷಕ ಬಂದುಲೆ ಪುರ್ಸೋತು ಮಲ್ಪೊಡ ಇಲ್ಲ ನಮನೆ ತುಳು ಕಲ್ಪೊಡ ಇಲ್ಲ ನಮನೆ ದಾಯ ಪನ್ಲೆಗೆ ದಾಯ ಪಂಡ ನಮ್ಮ ತುಳುವೇರು. ತುಳು ನಮ್ಮ ಅಪ್ಪೆ ಭಾಷೆ. ಇನಿತ ಈ ಎಗ್ಗೆದ ನನ್ನ ದುಂಬುದ ಅಕ್ಷರ ಥಾ ಉದೆತ ಕಾಗು ನಿತ್ತನು ಎಂಚ ಬರೆಪುನು ಪಂದು ತೂಕ ಬಂದುಲೆ. ಥಾ ಥಾ ಥಿ ಥಿ ಥು ಥು ತೃ ಥೇ ಥೈ ಥೋ ಥೌ ಥಂ ತಹ ಬಂದುಲೆ ಒಂದು ಈ ಎಗೆದ ಥಾ ಅಕ್ಷರದ ಕಾಗುಣಿತ ಅಕ್ಷರ ಬಂದುಲೆ ಯಾನ್ ಎಕಡ್ ಪನ್ನೇನು ಒಂತೆನಿಕಲ ಮನಸ್ಸಿಡ್ದಿ ಒಂದು ತುಳು ಕಲ್ಪರೆ ಚೂರಾಂಡಲ ಮನಸ್ಸು ಮಲ್ಪುಗ ತುಳು ಭಾಷೆನು ಕಲ್ಪುಗ ತುಳು ಭಾಷೆನು ಒರಿಪಾಗ ತುಳು ಭಾಷೆನು ನಮನೆ ಬುಲೆಪಾಗ ಸೊಲ್ಮೆಲು ಬಂದುಲೆ.